ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲಾರ ಮಾತೆ ಎಲ್ಲ ಸೌಖ್ಯ ಪಂಡಿ ಇನ್ನೊಂದಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದಾರ. ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪನ್ನೊಂದು ಇನ್ನಿತ ವಿಡಿಯೋ ಶುರು ಮಾಡೋದಲ್ಲ. ಇನಿ ಸಂಡೆ ಐತೆ ಇನಿ ವಿಡಿಯೋ ಪಾಡ್ರಾಪ್ಸಿ ಎಲ್ಲ ನಿಮಗೆ ಪಾಡ್ರಾಪ್ ಟೈಮ್ ತಿಕ್ಕನ ಪಾಡ್ನತೆ ಅಂಚ ಇತ್ತೆ ಡೈಲಿ ವಿಡಿಯೋ ಪಾಡಲ್ಲ ಹಾಕಿದ್ವಿ. ನನ್ನ ಟ್ಯೂಷನ್ ಅವು ಇಂದು ಕೆಲಸ ಏನಾರ ಹತ್ರ ಒಂದೊಂದು ದಿನ ಗ್ಯಾಪ್ ಇರ್ತೊಂದೆ ಫ್ರೀ ತಿಕ್ಕನ ಅನ್ಕೊಂಡೆ ಡೈಲಿ ಪಾಡೊಂದಿಪ್ಪೆ ಕಾಂಡೆ ಜಿಯನ್ನ ಕೊಪ್ಪಳ ಕಂಡೇನೆ ಬೀಚಿಗೆ పోయి ನಿಂದು ಅಂಚ ಬಯ್ಯ ಮುಟ್ಟೆಂಕ್ಲ ಬೀಚಿಗೆ ಪೋಪನ ಪ್ಲಾನ್ ಇತ್ತಂಡೆ ಎತ್ಬೊಕ್ಕ ಕೂಡ ಚೇಂಜ್ ಆಂಡ್ ಇನಿ ಬರ್ಚಿ ಬಂದೆ ನೆಕ್ಸ್ಟ್ ಟೈಮ್ ಇಪ್ಪಲ್ಲ ಪೋಯಿಂದು ಪಂಡ ರೇಗ್ಲ ರಜೆ ಇಪ್ಪು ಜೊತೆ ಒಂಚಿ ಸಂಡೆ ರಜೆ ತಿಕ್ಕುನು ಅಂಚ ರೇಗ್ಲ ಉದಸಿನ ಹಾಪು ಪಿದಾಡ ಬಂದು ಅಂಚ ಒಂದು ಕ್ಯಾನ್ಸಲ್ ಮಾಡ್ತೇನೆ ಅಂಡ್ ನಾನು ಪನ್ಪುನಾತ್ ಈಸಿಟ್ ಕ್ಯಾನ್ಸಲ್ ಮಲ್ತಿದ್ಯಾನು ಪಂಡ ಇಂಕ್ಲ ಬೇಜಾರ ಪಂಡ ಯಾನ್ ಇಲ್ಲಡೆಪ್ಪೆ ಆರಣ ತಿರ್ಗೊಂದಿತ್ತು ಜಿಯಾನ ಅಂದು ಚಪ್ಪಲ್ ದಕ್ಕರ ಆಹಾ ಉಮಿಲು ಇಜ್ಜಿ ಪೋತನ ಉಮಿಲು ಆಯ್ತು ಕಾಡು ಬಿತ್ತನ ಚಪ್ಪಲ್ ಅಲೆ ಕಾಡು ಇತ್ತನ ಚಪ್ಪಲ್ ದಕ್ಕೊಂಡು ಮಿತ್ತಿಗೆ ಉಮಿಲಿಗ್ ಜಿಯಾನ ಗೆಡ್ಡೆ ಆಯ್ತಂದೆ ಪಂಡ ఆయన ಪಪ್ಪ ಇತ್ತೆ ಬಾರಿ ಕಮ್ಮಿ ಆಯ್ತು ತಿಕ್ಕೋನು ಅರಿ ಇಲ್ಲಡಿ ಇಪ್ಪುನುಂದೆ ಬಾರಿ ಕಮ್ಮಿ ತಿಕ್ಕಿನ ಅಕ್ಕಲ್ನ 2 ಜನ ಅಂತ ಏನ ಗೊಬ್ಬಟ್ಟಿಗೆನೆ ಮುಗ್ಗಿಸಿ ಏನು ಏನಪ್ಪ ನಂದೀತೆ ಮದತ್ಕೊಂಡು ಅಂಚ ಪಕ್ಕೋಗಿ ನಾನು ಬೊಡ್ಚಿ ಬಂದವನ್ ಪನೆ ಕುಲ್ಜಿ ಚಿಚೂರ ಪಂಡ ಕೋಪೊಡ್ಪುರ ಕುಲ್ಲುನು ಉಂಡತೆ ಅಂಡ್ ಪಂಡ ಎಂಕ್ಲ ಆಸೆ ಹಾಕೊಂಡು ಇಲ್ಲಡಿಪ್ಪೈತೆ ಪಂಡ ತಿಗ ನಡಪೋದು ಹೆಚ್ಚ ದಿನ ಈಗ ಅಂಡ್ ಎಂಕ್ದಾದ ಮನಸ್ಸ ಒಂದಿತ್ತು ನೀನು ಬೀಚಿ ಪಾರ ಪಂಡ ಒಂದು ಎಡ್ಡ ಹಬ್ಬನತೆ ಬೀಚ್ ಇಟ್ಪುರ ತಿಕ್ಕಾರ ಅಂಚನೆ ವೀಡಿಯೋ ಮಂತ್ರಲ್ಲ ಹಾಕೊಂಡು ಬಂದು ಅಂಚ ಬೊಕ್ಕ ಬಯ್ಯನ ಪಂಡೇರು ನೆಕ್ಸ್ಟ್ ಟೈಮ್ ಪೋಯಿ ಪಂಡ ಪೊರ್ತಲಾಡದು ಕತ್ತಲೆಲ್ಲ ಅವ್ನು ಬರ್ತದೆ ಹೋದಲ್ಲ ಇಂಕ ಹೋದ ಎತ್ತನಾಕ ಅವಳು ಪೂರ ಬಂದಾರ ಅದಕ್ಕೋಸ್ಕರ ಕ್ಯಾನ್ಸಲ್ ಮಾಡ್ತು ಇದು ನೀನೇನು ಬೀಚಿಗೆ ಪಾರ ಇತ್ತಂತ ನೆಕ್ಸ್ಟ್ ಡೇ ಪಂಡಲ್ಲೇ ತೊಂಪೋಪೆ ಬಂತೇರು ಅಂಚ ಅವು ಬಿಸಿ ಇತ್ತನಾಕ್ಲೆ ಒಂದು ದಿನ ರಜೆ ತಿಕ್ಕುನತ್ತೆ ಒಂದು ದಿನ ರೆಸ್ಟ್ ಮಾಡ್ಕೋಗ ಅಂದ ಆಪುನಾಕ್ಲೆಗೆ ನಮ್ಮ ಆಕ್ಲೆ ಒಂದು ದಿನ ತಿಕ್ಕು ಇರತ್ತ ಇನಿ ಅಂಡಲ್ಲ ನಮ್ಮ ಎಟ್ಲೀಸ್ಟ್ ತಿರ್ಗೋಲಿ ಪಂದಿನ್ನು ಅಂಡ ಫುಲ್ ಉಲ್ಟಾಪುನ ಇತ್ತು ಬೇಜಾರ ಅಂಡ್ ಅಂಚೆ ಇತ್ತೆ ತೂಕ ಇದೆ ಅಂತ ತಿರ್ಗೊಂಬರ್ತಾನೆ ಟ್ರೈನ್ ಒಲ್ಪಲ್ಲ ಪೋದು ಬಂದು ಅಂಚಾಲಿ ನಿಮಿ ಸಂಡೆ ಐತೆ ನಿಮಿ ಕನಕ ಅಂದು ಕೋರಿ ತಿಂದು ಸಾಕಾಂಡತೆ ಈಗ ಮೀನು ಎಡ್ಡೆ ಹಾಕೊಂಡು ಮೀನು ಇಷ್ಟ ಹಾಕೊಂಡು ಫ್ರೈ ನಿಮ್ಮಿ ಮಾಡ್ತಾನೆ ಅಂಚ ಮೀನು ಕನಾರ ಪೋಯಿ ಬಂದು ಪಿದಾಡ್ನಿ ತೂಕ ಏನು ಹಾಕೊಂಡು ಏನು ಅಂದು ನಾನು ಮಕ್ಕಳು ಪಿದಾಡ್ನೆ ಟಕ ಹಾಕೋಡೆಂಕಿ ಆನಂದ್ ಪಿದಾಡ್ ಬೇಗ ಬತ್ತು ಕುಲ್ದೆ ನಾನು ಮಕ್ಕಳು 2 ಜನ ಪಿದಾಡ್ರು ಅಂದು ಅಂಚ ಪಿದಾಡ್ದು ಕುಲ್ದೆ ಮಕ್ಕಳು ನನ್ನ ಗೊಬ್ಬುದು ಹಾಕ್ತಿದ್ವಿ ಮಕ್ಕಳು 2 ಜನ ತದಲು ಫಾರೆಜ್ ಜನಿಕ್ಲೇಗ ಫಾರೆಜ್ಜಿ ಬಾಬು ಮಂದಿನ ಕೆ ಬಿಎ ಕೆ 2 ಜನಕ್ಕೂ ಆಡಗೆ ನೋಡ ಓಯ ನಮ್ಮ ಬಾಬು ಏನು ಅಂತೀನಿ ಫ್ಯಾನ್ ಬಂದು ಫ್ಯಾನ್ ಬಂದು ಮಂತೀನಿ ಬೀಚಿಗೆ ಏಪ ಬಾಪುನು ಬಾಬು ಮಂದಿನ ಬೀಚಿಗೆ ಏಪ ಬಾಪುನು ನಮ್ದುನ ಬಂದು ಮಮ್ಮಿ ಮಂದಿನ ಫ್ಯಾನ್ ಬೀಚಿಗೆ ಏಪ ಬಾಪುನು ಬಾಬುವಾ ಕೇಂಡೆ ಬೀಚಿಗೆ ಏಪ ಬಾಪುನು ಬೀಚಿಗೆ ಎಲ್ಲ ಏಪೇಲಂಜಿ ಬರ್ಪಿವಾರ ಇಜ್ಜಾರ ಇಲ್ಲಡು ಬರ್ಪಿವಾರ ಲೆತ್ತಂಪಾರ ಇಜ್ಜಾರ ಇಲ್ಲಡು ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಅದು ವಿಡಿಯೋ ಹೆಚ್ಚ ಬರ್ತಿದ್ದಾರೆ ಈಗ ಹಾಯ್ ಪಂದು ಸೀದಾ ಪೋಯಿನಾರ ಅಂಚ ಅತ್ತ ಜಿಯಾನ ಇನ್ನೊಂದು ಅರ್ಧ ಕೆಲಸ ಮಾಡ್ತದ್ದು ಪಿದಾಡ್ದೆ ಅನ್ನೊಂದು ಅರ್ಧ ಕೆಲಸ ಮಾಡ್ತದೆ ಬಣ್ಣ ಬತ್ತದು ಪೂರ ತುಲ್ಲಾರೋಳು ಹಾಪುಣತೆ ಅದಕ್ಕೋಸ್ಕರ ಅರ್ಧ ಪೂರ ಕೆಲಸ ಮಲ್ತ್ಕೊಂಡು ಅಂತ ಬಂದಾಗ ಎಡ್ಡೆ ಹಾಪುಣು ಬೊಕ್ಕ 2 ಜನ ಒಟ್ಟಿಗೆ ಸೇರ್ದು ಮಲ್ಪರ ಹಾಪುಣತೆ ಅದಕ್ಕೋಸ್ಕರ ಅಂಚ ಮಲ್ತೇನೆ ಅಂಚ ಮಕ್ಕಳು ಕೂಲು 1-2 ಜನಕ್ಕೂ ಬಂದಿದ್ದೇವೆ ಅದಕ್ಕೋಸ್ಕರ ಪಾನಿಪುರಿ ತಿಂದ್ರೆ ಅಂದು ತುಂಬ ಮೂಲು ಜನ ಬಂಡೆ ರಗಡ ಪುರಿ ತಿಂತ ಪಾನಿಪುರಿ ಓಡೆ ರಗಡ ಪುರಿ ತಿಂದು ಮತ್ತೆ ಬೈಯಲು ಟ್ರಾಫಿಕ್ ಕತೆ ಮಸ್ತ್ ಅಂತ ನಡಕ್ತೊಂದೆ ಬರ್ತೇನೆ ರಿಕ್ಷಾ ಬರ್ತಾನೆ ಬಾಪುಲ್ಲ ಪಾನಿ ನಡಕ್ತೊಂದೆ ಬರ್ತ ಮೀನ್ತೆ ತಂದ್ರ ಬಂದು ಸಾಕಾಣಿಡೆ ಅಂತ ಬರ್ತಿರ್ತೇನಾಗ ನೆಟ್ಟೊಂದು ಪಾನಿಪುರಿ ಅಂಗಡಿ ತಿಕ್ಕೊಂಡೆ ಪಾನಿಪುರಿ ಅಂತ ತಿಂದು ಹೋಗಿಂದೈತೆ ಪೂರ ಕರೆಕ್ಟ್ ಲೈಟಿಂಗ್ ಪೂರ ಇಲ್ಲಬೇಕು ಪೂರ ಲೈಟಿಂಗ್
ಮಸ್ತ್ ಮುರಾಣಿ ಅದಕ್ಕೆ ನಾನು ಬಂದು ಊಟ ಪಾನಿಪುರಿ ಚೆನ್ನಾಗಿ ತೆಂಗಿನ ಬಂದು ರಿಕ್ಷಾ ಪೋನಾಪುರ ಒಂದು ತಿಕ್ಕು ಜೊತೆ ఇంకా నడక ఎట్టాడు అంత ఎట్టే లాభం నడకనైట్ పండు రిక్షాకి ಎಂಕ್ಲೇಗ್ ದಾದ ಪಂಡ ಎಂಕು ಮೀಂದಡ ಪೋಪತ್ತೆ ಅಲ್ಪ ఒక ಇತ್ತಲ್ಲ ಅಲ್ಪ ಉಂಟವು ಜರಿ ಹುಚ್ಚ ರಿಕ್ಷಾ ಬಯ್ಯದ ಕೊಟ್ಟು ಪಗೆರಡು ಪುರ ಉಂಟವೆ ಪಂಡ ಮಸ್ತ್ ಟ್ರಾಫಿಕ್ ಪುರ ಉಂಡತೆ ಅದಕ್ಕೋಸ್ಕರ ಎಂಕ್ಲು ಈನ ಮಲ್ತೆ ಎಂಕ್ಲು ನಡಕಂದೆ ಬರ್ರ ಶುರು ಮಲ್ತ ಕಳ್ಸಕ್ತಾರೆ ಹಾಗೆ ನಿದ್ರೆಲ್ಲ ಬರೋದು ಮಧ್ಯಾಹ್ನ ಬೇಯ್ತದೆ ಅಂತ ದಾದ ಮೀನುಂಡು ಕಣ್ಣು ನೀನು ರಗಡಪುರಿಯಾ ಈ ರಡ್ಡ ಅಂತಾರಲ್ಪ ಮೀನ್ ದಡೆ ಕೈತಲಾಯ पूरा लाइन गुद्दो फुल्ल വരുന്നുണ്ട് ಎಂಕುಲು ಮಾರ್ಕೆಟ್ ಹೋದ್ಲ ಬತ್ತ ನಾನು ಏನೇನು ಮೀನು ತಗೊಂಡು ರೆಡ್ ಬೋಗೋನಿ ಮಾಡ್ತಿದ್ದೆ ಒಂದು ಬಂಗುಡೆ ಪತಾಂತೆ ಒಂದು ಫ್ರೈ ಮಾಡ್ತಾರೆ ಒಂದು ರಾವಸ್ ಒಂದು ಸಾರು ಮಲ್ಪರ ಬಂದು ಗಂಟೆಗೆ 9 ಗಂಟೆ ಬರ್ತೇನೆ ರಾತ್ರಿ ಆಯ್ತು ಕೂಡ ಕ್ಲೀನ್ ಮಲ್ಪರ ಒಂದು ಅದು ಕ್ಲೀನ್ ಮಲ್ತು ಕೊಡ್ಪೇರು ಕಟ್ಟು ಪುರ ಮಲ್ತು ಕೊಡ್ಪೇರು ತುಲಿಂಚ ಚಾಂದ ನಮ್ಮ ಒಂದು ಪುರ ಕೊಡತೆ ಒಂದು ಪುರ ಕ್ಲೀನ್ ಮಲ್ಕೊಡ ಹಾಕೋಣ ಇದಕ್ಕೋಸ್ಕರ ರೆಡಿ ಮಾಡ್ಕೊಂಡಿಲ್ಲ ಬಟ್ ಇದು ಡ್ರೆಸ್ಲ ಚೇಂಜ್ ಮಲ್ತಿದ್ದೆ ಬಣ್ಣವರ ಮೀನ್ದ ಇದು ಪಿರಾಯಿ ಹೋಗ್ಬೇಕು ಕೂಡ ಬೇರೆ ಡ್ರೆಸ್ ಪಂಡಿ ಮೀನ್ ಮಲ್ತಿದ ಇವಾಗ ಕೂಡ ಫ್ರೆಶ್ ಆವಡ ಹಾಕೋಣತೆ ಅದಕ್ಕೋಸ್ಕರ ಇಟ್ಲಿಷ್ಟು ನೆಟ್ಟೆ ಉಲ್ಲೆತ್ತೆ ಗಂಟೆಲ್ಲ ಒರಂಬರಾಯಣ ಮತ್ತೆ ಬೇಗ ಹೊಡಿತ್ತೆ ಕಷ್ಟ ಅವಳು ಪೂಜೆಯನ್ನ ಪಪ್ಪಾಗ್ಲ ಬೇಗ ಪಾರಿಟ್ಕೊಂಡ ಪ್ರಾಬ್ಲಮ್ ಹಾಕೊಂಡು ಅದಕ್ಕೋಸ್ಕರ ಬಂಗುಡ ಆ್ಯಂಡ್ ಕಟ್ ಮಾಡ್ತದೆ ನನ್ನ ರಾವಸ್ ಒಂಚೂರು ಕ್ಲೀನ್ ಮಾಡ್ಕೋಗ ಬಂದು ಆಯ್ತಾ ಪೂರ ರೆಕ್ಕೆ ಪೂರ ಚಾಕಿ ಕೊಟ್ಟಿರತ್ತೆ ಅದು ತುರ್ಸೋದ್ಲಿ ಚಕ್ಲಿಗೆ ಈ ಕ್ಲೀನ್ ಮಾಡ್ತು ಕೊಟ್ಟು ನಾನು ಜಾಸ್ತಿ ಇಲ್ಲ ಪುಲಾಸ್ ಪೂರ ದೆದ್ದು ಕೊಡ್ತೀರಿ ನಮ್ಮ ಉಪ್ಪು ಪುರಾಣ ಕಡ್ಮಲ್ತಿ ಪೋಯಿನಿಟ್ಟು ಇಟ್ಟಾಂಡ್ ಎಂಕ್ ಇದ್ರಿಂದ ಕೂಡ ಬಂಗಾತು ಇತ್ತ ಮೀನು ಕಷ್ಟಂದೆ ಕೂಡ ಎಂಕ್ ಜಿ ಅನ್ನ ಪಪ್ಪಗೆಲ್ಲ ಟಿಫಿನ್ಗೆ ಕ್ಯಾಬೇಜಿದ ಕಷ್ಟಪಲ್ಲ ಅವಡು ಅರೆ ಕಾಂಡಲಾಕದ ಮಲ್ಪರು ದಸಿನ ಹಾಕು ಬೇಗ ಪಾರತೆ ನಿದ್ರೆನೆ ಉಪ್ಪುಜಿ ಅದಕ್ಕೋಸ್ಕರ ರಾತ್ರಿ ಮಲ್ತ ದೀಪನು ಕಷ್ಟ ಅಟ್ಲೀಸ್ಟ್ ಮೀನು ಫ್ರೈ ಆವಡು ಮೀನು ಸಾರು ಆವಡು ಕ್ಯಾಬೇಜಿದ ಕಷ್ಟ ಆವಡು ಇಂಚ ರಾತ್ರಿ ಮೀನು ಕಣತ್ರ ಮೀನು ಬಂಗ ಸುರು ಪೂರ ಇರ್ತಾರೆ ಕತ್ತಕ್ಕೆ ಮತ್ತೆ ಈಸಿ ಆಗ್ನತೆ ನಮಕ್ಕೆ ಗೊತ್ತಾ ಒಂಚೂರು ಬಾಕಿ ಇಲ್ಲ ಬೇಕು ಬಿಡ್ಲಿದೆ ಬಣ್ಣ ಗಾಳಿ ಬಂದ ಇಡೇಟ್ ನಿಲ್ಕೊಂದಿಲ್ಲ ವಿಡಿಯೋ ಬರ್ದಾಪ ಜರಿಗೆ ಇಡೇಟ್ ನಿಲ್ಕೊಂಡ್ಯಾರು ಯಾರಿದ್ದ ಇದೇನಾಗ್ತೀನಿ ಯಾಕಂಡೆ ಯಾನ್ ದೂರ ಹೊಡ್ಡಿ ವಿಡಿಯೋ ಮಲ್ಕೊಡ ಅಂತ ಕತ್ಲೆ ವಿಡಿಯೋ ಮಲ್ಪನಾಗ ಬಂದು ಜಿಯಾನ್ ಬಿಡ್ಪುಜೆ ಬಂದು ಕುಲ್ಲಿ ಇರ್ಬೋದು ಫೋನ್ ಆಗಿತ್ತ ಬಂದು ಹೋಗ್ತೇವೆ ಯಾನ್ ನನಗೆ ಹೆಲ್ಪ್ ಮಲ್ಪೆ ಅಂದ ಇತ್ತೇಟ ಸುದ್ದಿ ಇಜ್ಜಿ ವಾ ಹೆಲ್ಪ್ಲ ಇಜ್ಜಿ ದಾಲಿಜ್ಜಿ ಏಪ ಹೆಲ್ಪ್ ಮಲ್ಕು ನೀರು ಯಾನ್ ಇಜಿನ ಒಟ್ಟಿಗೆ ಕಾಪೇರ್ ನಂದೇರ್ ಮಾಡ್ಯಾರ ಇರಂತ ಬಾಯಂದೆಲ್ಲ ಬಿಡ್ಲಿ ವನಸ್ ಮಲ್ಪನ ಹೆಲ್ಪ್ ಮಲ್ಪೆ ಇಜಿನ ನಿಕುಲ್ ಎನ್ನಾರು ಮೋಲ್ದಾದ ಒಟ್ಟಿಗೆ ಪಾತೇರು ಒಲ್ಲೊಂದು ಆರು ಉಳ್ಳೇರು ಇದಕ್ಕೆ ಮೇಕ್ ವನಸ್ ಮಲ್ಪನಾಗ ಯಾನ್ ಹೆಲ್ಪ್ ಮಲ್ಪೆ ನೆಟ್ಟು ಕಷ್ಟ ಮಲ್ಪನಾಗ ಹೆಲ್ಪ್ ಮಲ್ಪೆ ಬನ್ಯತೀರು ಹೋದ್ ಆಗ್ತಂದು ದಾಲ ತೋಜ್ಜಿ ಹೆಲ್ಪ್ ಮಾಡ್ತೀನಿ ಅರೆಡ ನೀನ್ ಕ್ಲೀನ್ ಮಾಡ್ಬರ ಕೊರ್ ನಾವಂದು ಅರೆ ಬರಲ್ಲ ಬರ್ತಿದ್ದತೆ ಅದಕ್ಕೋಸ್ಕರ ಎಂಕೊಂದು ರಾವಸ್ ನಮ್ಮ ಏನ ಪಂಪನ ತುಳುಟೇನ ಪಂಪ ಗೊತ್ತಿಲ್ಲ 3 ರಾವಸ್ ಪಂಪೇರು ಮಲ್ತಿದೆ ಅನ್ನೋದಾದ ನಿಂಗೆ ನೆನಪು ಇನ್ನೊಂದು ಮೀನು ಇಂಚ ತೂನಾಗ ಒಂದು ಕಷ್ಟ ಮಲ್ತಿದೆ ಅಂತ ಹಾಕೊಂಡು ಬೊಕ್ಕೇರೆ ಗೊತ್ತಿಲ್ಲ ಅತಿಗೆ ಬಂಡೇರು ಅತಿಗೆ ಫೋನ್ ಮಾಡ್ತಿಗೆ ಮೀನ ಮಲ್ಕೊಡತ್ತಿಗೆ ಸಾರು ಮಲ್ಕೊಡ ಫ್ರೈ ಮಲ್ಕೊಡ
ಸಾರು ಎಡ್ಡೆ ಹಾಕೊಂಡು ಫ್ರೈಲ್ ಎಡ್ಡೆ ಹಾಕೊಂಡು ಮಂಡಿ ಅಂಚ ಅಂತ ಪೂರವರ ಕ್ಲೀನ್ ಮಾಡ್ಬೋದ ಅಂತ ಇಂಚಿದಪ್ಪ ಯಾನು ನಿಗ್ಲೈತೆ ಸರಿ ಕ್ಲಿಯರ್ ತೋಜು ದಾದ ಪಂಡು ಉಂಡತ್ತೆ ಯಾನ್ ಮೊಬೈಲು ಅವಳು ಅಕ್ಕರಗಿತ್ತೆ ದಯಪಣ್ಣ ಮೀಂದ ಪುರ ರಟ್ಟುನತ್ತೆ ಅಂಚ ನನ್ನ ಕಡೆ ಲೇಟ್ ಕಡೆ ಹಾಕಿದ್ವಿ ಜೆಪ್ಪೆ ಇರುತ್ತೆ ಬೇಗನೆ ಕೆಲವು ಬೇಗ ಕಾಂಡು ಹೋಗ್ಬಿಟ್ಟು ಜೆಪ್ಪೆ ಅಂಚೆ ಕಡೆ ಒಳ ಹಾಕೊಂಡು ಮನೆ ಅನ್ಕ್ಲೆ ಬೊಕ್ಕ ತಿಕ್ಕೋದು ಯಾಕಂದ್ರೆ ನೀವರ ಕ್ಲೀನ್ ಮಲ್ಪೆ ದೆಕ್ಕರ ಪುರ ಉಂಡತ್ತೆ ಅದಕ್ಕೋಸ್ಕರ ಕಟ್ ಮಲ್ಪ್ಲೆಗೆ ಚೂ ಯಾನಿತ್ತ ಫಿಶ್ ಫ್ರೈಕ್ ರೆಡಿ ಮಾಡ್ತೊಂದುಲ್ಲೆ ಒಂದು ನಿಮಿಷ ಪೂರ ಕುಂಟು ತೋಚು ಒಂದು ಉಂಡವು ಈನ ಬಂಡ ಕುಂಟು ಪುರ ಅರ್ಧದಂಡತ್ತೆ ಐನು ಪೂರ ಆಜಿ ಇಡ್ತೇನೆ ಅಂಚ ಏನಿತ್ತೆ ಮಸಾಲ ಪಾಡೊಂದುಲ್ಲೆ ಫ್ರೈಕ್ ಒಂದು ಸಾರು ಕಡಿದಿತ್ತೇನೆ ಮೂರು ತೋಚು ನಿಕ್ಲಿಗೆ ಸಾರಿಗೆ ಒಂದು ಪೂರ ಎಂಕಲು ಏನ ಪಂಡ ಪಿದೆ ಪಾಡ್ಲಿಕ್ಕೆ ಇರ್ತದೆ ಉಳ್ಳಾಡೆ ಪಾಡೋಡು ಕಿಚನ್ಡೆ ಪಾಡು ಒಂಚೂರು ಬೆಚ್ಚೋಗು ಉಣ್ಗೊಂಡತೆ ಬೊಕ್ಕ ವಾಷಿಂಗ್ ಮಿಷನ್ ಉಣ್ಗವನ ಇಡ್ದೆ ಹತ್ರ ರಗಾಲೆ ಪೂಜಿದ ಅಲ್ಲ ದೊಂಬೆ ಬೋಡುಂದ ಲೆಚ್ಚಿ ಅಂಚ ಆಂಡು 10 ಗಂಟೆ ಬರ್ತೇನೆ ನಾನೆಲ್ಲ ಆತಚ್ಚಿ ರೆಡಿ ಕಡೆದು ಮೀನು ಪೂರ ಕ್ಲೀನ್ ಮಾಡ್ತದೆ ಅದು ಈತು ಕೊಡ್ತಾಂಡು ಒಂಜಿ ಮೀನು ಕನ ತುಂಬಿಟ್ಟು ಸಾರು ಮಾಡ್ತು ಬಿಡ್ತೋಲಿ ಮೂಲು ಜಿಯಾನ ಪೊಪ್ಪಾಗಲ ಏನ ಬಂಡ ಫಿಶ್ ಫ್ರೈ ಪಂಡ ಮಸ್ತ್ ಇಷ್ಟ ಸಾರು ಇರ್ತಲ್ಲ ಅದಕ್ಕೋಸ್ಕರ ಫ್ರೈ ಮಾಡ್ಕೊಡ ನಿಂಕ್ಲಿ ಮೂಲು ಅಂಚ ನಾನು ಒಂಜಿ ಕೈಟ್ ಒಂದು ಮಲ್ತೊಂದು ಒಂಜಿ ಕೈಟ್ ಫಿಶ್ ಫ್ರೈ ಮಲ್ತೊಂದು ಅಪಂಗ ಆಪುಂಡತೆ ಐಕೆ ನಾನು ನಿಕ್ಲೆ ಬೊಕ್ಕನೆ ತಿಕ್ಕುವೆ ಕಷ್ಟ ಪುರ ಆಯ್ ಬೊಕ್ಕನೆ ಮಸಾಲ ರೆಡಿ ಆಡು ನಾನು ಒಂತ ಗೊತ್ತು ಒಯ್ತೊಂಡ್ರೆ ಅದೀಗ ಮೂಲು ಕಡೆದಿದ್ದೆ ಅರೆಪ್ಪು ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ಕುವನಿಕ್ಲಿ ಸಾರಿಗೆ ರೆಡಿ ಮಾಡ್ತಂದುಲ್ಲೆತ್ತೆ ಮೀನು ಕಟ್ ಮಾಡ್ತದಿತ್ತಲ್ಲದೆ ಐಕ್ ಮೀನಿಂದ ಸಾರಲ್ಲ ಕೊತ್ತಿ ಒಂಬರೊಂದುಂಡು ನನ್ನೈತೆ ಫ್ರೈಲ ಮಲ್ಪರಂಡು ಫ್ರೈನ ತೀತೆ ಅಂತ ಪುಳಿ ಮುಂಚಿ ಪುರ ಒಯ್ತೊಂಡು ಬಂದು ಬಂಗೂರೇನು ಫ್ರೈ ಮಲ್ತೊಂದುಲ್ಲೆ ತೈಕೊಂಚೂರು ಪುಳಿ ಮುಂಚಿ ಪುರ ಒಯ್ತೊಂಡು ಎಡ್ಡೆ ಹಾಕ್ಕೊಂಡು ಸಾರು ಒಂಚು ಮಲ್ತೊಂಡು ಬಂದು ಹಾಡು ಪೂರ್ತಿ ಎಂಚ ಪೋಪುಣ ಇಂಜಿಚ್ಚಿ ಮಸ್ತ್ ಭಾಜನ ಪುರ ಇತ್ತನತ್ತೆ ಮೀನಿಂದ ಪುರ ಪುರಾಲಿಪ್ಪುಣೆ ನಾ ಪಾಪನ ತೆಗೆದು ಪಾಂಡು ಅಂತ ಈಸಿ ಆಪುಣ ನಿಂತರ ಬೊಕ್ಕ ಒಂದು ಆರಾಮ್ ತಿಕ್ಕೊಂಡು ಬಂದು ಅವು ಪುರ ತೆಪ್ಪಾಡಿತ್ತೆ ಕಡೆಗಿನ ಪೂರ ಪಾರ್ದಿತ್ತೆ ಮೋರೇಡು ತೆಕ್ಕಾರ ಅಂತ ಪೂರ ಮೀನು ಫ್ರೈ ಪೂರ ಆಗಿ ಬೊಕ್ಕವರ ಕಿಚನ್ ಒಂದು ಕ್ಲೀನ್ ಮಾಡ್ತಿದ್ದಿನ ಇನ್ನಿಟ್ಟ ಕೆಲಸ ಆಡು ಬೊಕ್ಕೊಂತ ಆರಾಮ ಮಂಚ ನಮ್ಮ ಊರದ ಸ್ಟೈಲ್ಡೆ ಅನ್ನು ಸಾರು ಮಾಡ್ತೀನಿ ಕಡೆದು ಪಾಡ್ದು ಮುಂಚೆ ಪೂರ ಕಡೆದು ಪಾಡ್ತೆ ಮಲ್ಪೊನೆ ನಾನು ಮುಂಚಿದ ಒಂದು ಪೊಡಿ ಪೂರ ಪಾಡ್ಬಿಡ್ತೆ ನಿಂದ ಉಪ್ಪುರ ಪಾಡುಜಿ ಕಡೆದು ಪಾಡ್ತೆ ಮಲ್ಪೊಂಡೆ ಪಂಡ ಮತ್ತು ಸಾರ್ಲ ಹಾಕೊಂಡು ನಮಗೆ ಉಂಡ್ರ ಚೆಡ್ಡೆಲ್ಲ ಹಾಕು ಟೇಸ್ಟ್ ಹಾಕೊಂಡು ತೆಕ್ಕೋಸ್ಕರ ಇತ್ತು ಮೀನು ಫ್ರೈ ರವ ಫ್ರೈ ಮಲ್ತೊಂದಿಲ್ಲ ಪೂರ ಆಯ್ ಬುಕ್ಕನೆ ತಿಕ್ವೇನ್ ಗಡಿ ಮೊಬೈಲ್ ನೆನಪಾಪುಚ್ಚಿ ಒಳ ನೆನಪ್ಪ ಅನ್ನಗ ವೀಡಿಯೋ ಮಲ್ಪನ ಅಂಚ ಆತೆ ಮೀನು ಫ್ರೈ ಲ್ಯಾಂಡ್ ಯಾನು ರವಾ ಫ್ರೈ ಮಾಡ್ಕೊಡು ಮೀನು ಬಿಟ್ಟು ಆಂಡ ರವಾ ಫ್ರೈ ಮಲ್ತಿಜಿ ಮಸಾಲ ಪುಳಿ ಮುಂಚಿ ಫ್ರೈ ಉಂಡೆ ತಂಚನೆ ಮಲ್ತೆ ಬೊಕ್ಕ ಸಲಾಡ್ ಬೊಕ್ಕ ಮೀನ್ದ ಸಾರು ದಯಪಣ ಮೀನು ಆತು ಉಂಡತೆ ಬಂಗುಡ ಇಕ್ಕ ಮೀನ್ದ ಸಾರು ದಿತ್ತೊಂದು ಅಂಚ ಎಂಚ ಆತನಿಗೆ ಕಸ್ಪು ಎಡ್ಡೆ ಆತನಿಗೆ ಯಾರು ಟೇಸ್ಟ್ ತುಕ್ಕ ಇಂಚಲ ಎಡ್ಡೆ ಆಪುಂಡು ಫ್ರೈ ಮಲ್ತಂಡ ಟೇಸ್ಟ್ ಆಪುಂಡು ಜಿ ಅನ್ನ ಬರುವನ ಸಾಂಗ್ ತೋಕತ್ನು ರವಾ ಪಾಡಂದೆಲ್ಲ ಇಂಪ ಹೋಳ್ಗೀತೆ ನೆನಪೆಲ್ಲ ಬರೋದಿತ್ತಿಜ್ಜಿ ಯಾಕೆ ಅನ್ನ ಇಂಚೆನೆ ಫ್ರೈ ಮಾಡ್ತಾನೆ ಇಂಕ್ಲೆ ಮೀನು ಏನಾರು ಇತ್ತಂಡ ಇಂಚ ನೀರುಳ್ಳಿ ಇಂಚ ಪೂರ ಕಟ್ ಮಾಡ್ತೀವಿ ಒಡಾಪು ಬೇಗನೆ ಜನ ಕೊಪ್ಪಾಗ ಚಬು ಇಷ್ಟ ಮೀನು ಕೋರಿ ಪೂರ ಇಪ್ಪಣ ಸ್ವಲ್ಪ ಅವು ತಿಂದ ದೊಕ್ಕದ ತರಕಾರಿ ಪೂರ ಇಷ್ಟ ಆಪುಜಿ ಅಂಚ ನಾನು ನಾನು ಮನಸ್ ಮಲ್ಪ ಬೊಕ್ಕ ತಿಕ್ವೆ ಅಂಡ ದಾದಕ ತಿನ್ನು ತೊಂದು ಲೆಂಕುದು ತಿನ್ನು ತೊಂದು ಮನಸ್ಸು ಮಲ್ತೊಂದಿಲ್ಲ ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ವೆ ಜಿಯನ್ನ ಬೇತನೆ ಕೆಲಸ ಒಂದು ಕ್ಯಾರೆಟ್ ಪೂರ ಅಡಿ ಮೇಲೆ ಮಲ್ತೊಂದಿಲ್ಲೆ ಮತ್ತೆ ಜಿಯನ್ನ ವನಸ್ಪುರ ಆತು ಇತ್ತು
ಕುಲ್ಲಿನಿ ಬರ್ತದೆ ಪಿಕ್ಚರ್ ನನ್ನ ಅರ್ಥದ ಅದೆಲ್ಲ ಕಂಟಿನ್ಯೂ ಮಾಡ್ಕೊಂಡು ಪಂಡ ಅಜ್ಜಿಯನ್ನ ಪಪ್ಪಾಗಲ ಬೇಗ ಪಾರಣ್ಣತೆ ಅಂಚ ಉನ್ನಾಗ ಒಂಜಿ ಒಟ್ಟಿಗೆ ಕುಲೊಂದು ವನಸ್ ಮಲ್ಪರಾಪನತೆ ಮುಜ್ಜಾನ ಕುಲ ಪಂಡ ಜಿಯಾನ ದುಮ್ ಕೊರ್ಪೇನು ಮನಸ್ಸು ಬೊಕ್ಕೆಂಕ್ಲ 2 ಜನ ಒಟ್ಟಿಗೆ ವನಸ್ ಮಲ್ಪರಾಪನ ಅಂದಿ ಜಿನ್ಯಾನ ಉರ್ತಿ ದುಮ್ ಮಲ್ಪೋಡು ಆರು ಪೊಕ್ಕ ಮಲ್ಪನ ಚಾತೆ ಏಕೋಸ್ಕರ ಬೊಕ್ಕ ಫಿಶ್ ಫ್ರೈ ಲಂಚಿನ ಎಡ್ಡೆ ಆತೇಂಡ ಪಂಡ ಮಸಾಲ ಪೂರ ಪಾರ್ ಮಲ್ಪನತೆ ಎಡ್ಡೆ ಆಂಡಿ ಇಂಕ ಟೇಸ್ಟ್ ಅಂಡ್ ಉನ್ನಸ್ ಮಲ್ಪರ ಬೊಕ್ಕ ನನ್ನ ಅವೇ ಇನ್ನಿತ್ತ ಎಲ್ಲ ವಿಡಿಯೋ ನೀರಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಒಂದು ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೇರಿಲ್ಲ ಬಾಯ್ ಬಾಯ್ ಗುಡ್ ನೈಟ್.